ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಗೋವಾ ಮೂಲದ ವ್ಯಕ್ತಿಗೂ ಒವ್ವೇ ನಿಫಾ ಸೀಕದ ಲಕ್ಷಣ ಇಜ್ಜಿ ಓಡಿಗೇಡು ಆಸ್ಪತ್ರೆ ಸೇರ್ದೆ ಸ್ಯಾಂಪಲ್ ನಿಫಾ ಟೆಸ್ಟ್ ಕಡಪುರ್ದುಂಡು ಕುಡ್ಲಡ್ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ. ಕುಡ್ಲದ ಆಸ್ಪತ್ರೆಡೆ ತೀರ್ನ ರಾಜ್ಯಸಭಾ ಸದಸ್ಯರು ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸರಿಗೂ ಕುಡ್ಲಾ ಪೊಲೀಸರೆಡ್ದು ಮರ್ಯಾದೆ ಸಂದಾಯಿತ ಒಡಿಪು ಶೋಕಾಮಾತಾ ಇಂಗ್ರೆಜುಡು ಧಾರ್ಮಿಕ ವಿಧಿವಿಧಾನಗಳು. ಹಿಂದೂ ಯುವ ಸೇನೆ ಕೇಂದ್ರ ಸಮಿತಿ ದಾನಿಲಿಟ್ಟು 29ನೇ ವರ್ಷದ ಮಂಗಳೂರು ಗಣೇಶೋತ್ಸವ ಗಣಪತಿನ ವಿಕಾರವಾದ ತೋಜಾವನಕ್ಲೆಗ ಪೆಟ್ಟು ಬುರ್ದುಳು ಅಂಚಾದಿ ಇತ್ತೆ ವಿಕಾರ ಕಮ್ಮಿ ಆತಲು ಒಡಿಯೂರು ಸ್ವಾಮೀಜಿ. ಸ್ವಚ್ಛ ಭಾರತ್ ಕಾರ್ಯಗೂ ಗುಮನ ಕೊರಂದಿನ ಹಳೆಯಂಗಡಿ ಗ್ರಾಮ ಪಂಚಾಯತ್ಗೂ ಸಾಮಾಜಿಕ ಸೇವಾ ಸಂಘಟನೆ ಭಿನ್ನೈಪು ರಾಜ್ಯ ಮಾರ್ಗ ಕೈತಲ್ದ ಕಜೌದ ರಾಶಿನ ನಿರ್ಮಲ ಮಲ್ತಿನ ಪಂಚಾಯತ್. ವಾರ್ತೆದ ವಿವರ. ಕುಡ್ಲಡು ವ್ಯಕ್ತಿಯೊರಿಯಾಗ ನಿಫಾ ಸೀಕು ಉಂಡೊಂದು ಪನ್ಪುನ ವರದಿ ಮಾಧ್ಯಮಲೆಡು ಪ್ರಸಾರ ಆತಲು. ಆ ವ್ಯಕ್ತಿಗೂ ಒವ್ವೇ ನಿಫಾ ಲಕ್ಷಣ ಇಜ್ಜಿ ಗೋವಾ ಮೂಲದ ಆಯೆ ಸರಿಯಾದುಲ್ಲೆಂದು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಪಂತೆರು. ಮಾಧ್ಯಮಲೆಡು ಆಯಗ ನಿಫಾ ಜ್ವರಾದ ಪ್ರಸಾರ ಆಯ್ನೆಕ್ ಆರು ಸುದ್ದಿಕೂಟ ನಡಪಾದು ವಿವರ ಕೊಡ್ತೆರು. ಕುಡ್ಲಡು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಸುದ್ದಿಕೂಟಡು ಪಾತಿರ್ದು ಕುಡ್ಲಡು ವ್ಯಕ್ತಿಯೊರಿಯಾಗ ನಿಫಾ ಸೀಕದ ಸಂಶಯ ಉಂಡೊಂದು ಮಾಧ್ಯಮಲೆಡು ವರದಿ ಪ್ರಸಾರ ಒಂದುಂಡು. ಆ ವ್ಯಕ್ತಿಗೂ ಒವ್ವೇ ನಿಫಾ ಲಕ್ಷಣ ಇಜ್ಜೆ ಆಯ್ನ ಶರೀರ ಸ್ಥಿತಿ ಸರಿಯಾದುಂಡು. ಸೋಮವಾರ ಗೋವಾ ಮೂಲದ ವ್ಯಕ್ತಿಯೊರಿ ನಿಫಾ ಸೀಕದ ಲಕ್ಷಣ ಉಂಡು ಆಸ್ಪತ್ರೆ ಸೇರ್ದಿತ್ತೆ. ಆಯ್ನ ಸ್ಯಾಂಪಲ್ ಪರೀಕ್ಷೆಗೆ ಕಡಪುರ್ದುನೊಂದು ಪಂಡಿರೋ. ಆ ಜವಣೆ ಗೋವಾಡು RT-PCR ಟೆಸ್ಟ್ ಕಿಟ್ ತಯಾರು ಮಲ್ಪನ ಲ್ಯಾಬ್ಡ್ ಕೆಲಸ ಮಲ್ತೊಂದಿತ್ತೆ. ಅವಳು ನಿಫಾ ಸಂಬಂಧ ಟೆಸ್ಟ್ಗೆ ಎಕ್ವಿಪ್ಮೆಂಟ್ ಲಾ ತಯಾರು ಮಲ್ತೊಂದಿತ್ತನು. ಅಲ್ಪಡ್ದು ರಜೆಟ್ ಕಾರವಾರಗು ಬತ್ತಿ ಬೊಕ್ಕ ಜ್ವರ ಬೈದನು. ಅಂಡ ಆಯನೆ ಗೂಗಲ್ಡ್ ನಾಡ್ದು ಇಲ್ಲೆ ಜ್ವರನು ನಿಫಾ ಅಂದ್ ಎನ್ನಿದು ಪೋಡಿಪೋತೆ ಎಂದು ಜಿಲ್ಲಾಧಿಕಾರಿ ಪಂಡಿರೋ. ఆయన ల్యాబ్కు విచారిపునగా ఆయ పోయిన జాగే బొక్క ఒయిట్లా ఆయకు సంపర్క ఇజ్జి అంಡ ఆయనే పొక్కడే పోడిದೆ ಮುಲ್ಪ ಆಸ್ಪತ್ರೆಡ್ಲಾ ಪೋಡಿಗೆ ತೆರಿಪಾದೆ. ఆయన ಪೋಡಿಗೆಡ್ದಾವ್ರ ಎಂಕುಲು ನಿಫಾ ಟೆಸ್ಟ್ಗೆ ಕಡಪೋಡ್ದ. ఆయన ನಿಫಾ ಸಂಶಯದ ಆಯನ್ಲಾ ಪನ್ನಡೆ ఆయన ಪೋಡಿಗೆಡ್ದಾವ್ರ ಟೆಸ್ಟ್ಗೆ ಕಡಪೋಡ್ದುಂಡು ಆತೆಂದು ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಪಂಡಿರೋ. 2 ದಿನ ತೂಲೈ ನಿಫಾ ಟೆಸ್ಟ್ ವರದಿ ಬರ್ಪುಂಡು. ಬರ್ಸ ಒಪ್ಪುನಗ ಬೈಕ್ಡು ಕಾರವಾರಗೂ ಬೈಕ್ಡು ಬೈದಿರಂದು ಗುತ್ತಾತಂಡು. ಪುಣ್ಯಡ್ದು ವರದಿ ಬೇಗ ತರ್ಪುಡಾಂಡು. ఆయన ఇల్లల దక్లేను ఐసోలేషన్ దీతండు. ఆయన సంపర్క దక్లేను నాడు పತ್ತదండు. ಒಡಿಪು ಬೊಕ್ಕ ಕಾರವಾರ ಜಿಲ್ಲಾಡಳಿತಗೂ ಅಲರ್ಟ್ ಮಲ್ತದಂಡು. ಕುಡ್ಲಡು ಆಸ್ಪತ್ರೆ ಸೇರ್ನೆಡ್ದು ಬೊಕ್ಕ ಆಯಗು ಜ್ವರ ತರಬೇನೆ ಓಲಾ ಬೈದಜಿಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಪಂಡಿರೋ. ಭಾಳ ಇಂಪಾರ್ಟೆಂಟ್ ನಿಮಗೆ ಎಲ್ಲರಿಗೂ ಕೂಡ ಈಗ ಲಾಸ್ಟು 2-3 ದಿವಸಗಳಲ್ಲಿ ಮೀಡಿಯಾದಲ್ಲಿ ಜಾಸ್ತಿ ಬಜ್ ಆಗ್ತಾ ಇರುವಂಥದ್ದು ನಿಫಾ ವೈರಸ್ಗೆ ಸಂಬಂಧಪಟ್ಟಾಗಿರುವಂಥ ಒಂದು ಇದರೊಳಗಡೆ ಭಾಳಷ್ಟು ಕರೆಗಳು ಮಾಧ್ಯಮಗಳಿಂದ ಬಂದಿರೋದ್ರಿಂದ ಆರೋಗ್ಯ ಇಲಾಖೆ ಅಧಿಕಾರಿಗಳ ಜೊತೆಗೆ ನಾವು ಒಂದು ಸ್ವಲ್ಪ ಕ್ಲಾರಿಫೈ ಮಾಡೋಣ ಅಂತೇಳಿ ಇವತ್ತು ಮೇಜರಾಗಿ ಇದನ್ನು ಕರೆದಿರೋದು. ಇದಕ್ಕೆ ಸಂಬಂಧಪಟ್ಟ ಹಾಗೆ ಕಾರವಾರ ಮೂಲದ ವ್ಯಕ್ತಿ ಒಬ್ಬರು ಮ್ಯಾಲ್ಬಯೋ ಅನ್ನುವಂಥ ಒಂದು ಕಿಟ್ಗಳನ್ನು RT-PCR ಕಿಟ್ಗಳನ್ನು ತಯಾರು ಮಾಡುವಂಥ ಕಂಪ್ನಿಯಲ್ಲಿ ವರ್ಕ್ ಮಾಡ್ತಾಯಿದ್ರು. ಅಲ್ಲಿ ವಿತ್ ಆಲ್ ಪರ್ಸನಲ್ ಪ್ರೊಟೆಕ್ಷನ್ ಎಕ್ವಿಪ್ಮೆಂಟ್ಸ್ಗಳನ್ನು ಹಾಕ್ಕೊಂಡು ಅವರು ಅಲ್ಲಿ ಕಿಟ್ಗಳನ್ನು ಮುಂಚೆ RT-PCR ಮಾಡ್ತಾಯಿದ್ರು. ಈಗ ನಿಫಾಗೆ ಸಂಬಂಧಪಟ್ಟ ಕಿಟ್ಗಳನ್ನು ಅದರೊಳಗಡೆ ಕೆಲವೊಂದು ಆ್ಯಕ್ಟಿವ್ ಕಂಟೆಂಟ್ಗಳನ್ನು ಇದು ಮಾಡ್ತಾ ಇರ್ತಾರೆ. ಬಟ್ ವಿತ್ ಆಲ್ PPE ಪರ್ಸನಲ್ ಪ್ರೊಟೆಕ್ಷನ್ ಎಕ್ವಿಪ್ಮೆಂಟ್ಸ್ಗಳ ಮುಖಾಂತರನೇ ಅವ್ರನ್ನ ಹ್ಯಾಂಡಲ್ ಮಾಡಿರ್ತಾರೆ. ಅವರೇನೋ ವಾಪಸ್ ಬರಬೇಕಾದ್ರಲ್ಲಿ ಮಳೆ ನೆಂದು ಬೇರೆ ಬೇರೆ ರೀತಿಯಾದಂಥ ಇದರೊಳಗಡೆ ಇದ್ದು ಕಾರವಾರಕ್ಕೆ ವಾಪಸ್ ಬಂದು ಹಬ್ಬದ ಇದರೊಳಗಡೆ ಇದ್ದಾಗ ಕೆಲವೊಂದು ಸಿಂಪ್ಟಮ್ಸ್ಗಳು ಬಂದು ಅದನ್ನು ಗೂಗಲ್ ಮಾಡಿಕೊಂಡು ಅವರಿಗೆ ಭಯ ಸ್ಟಾರ್ಟ್ ಆಗಿ ನನಗೆ ನಿಫಾ ಇರ್ಬೋದು ಅನ್ನೋಂಥ ಅವರ ಒಂದು ಪರ್ಸ್ನಲ್ ಫೋಬಿಯಾ ಇದರೊಳಗಡೆ ಹಾಸ್ಪಿಟಲ್ಗೆ ಹೋಗಿದ್ರು. ಅಲ್ಲಿಂದ KMC ಮಣಿಪಾಲ್ಗೆ ರೆಫರ್ ಆಗಿ ಅಲ್ಲಿಂದ ಅವರು ಆ್ಯಂಬುಲೆನ್ಸ್ ಮುಖಾಂತರ ವೆನ್ಲಾಕಿಗೆ ಕರೆದುಕೊಂಡು ಬಂದಿರುವಂಥದ್ದು. ಅದನ್ನು ನಮ್ಮ ಡಾಕ್ಟರ್ಸ್ಗಳು ಅದನ್ನು ಅವ್ರನ್ನ ಏನು ನಿಗಾವಾಗಿ ಇಡಬೇಕು, ಕಂಟೈನ್ಮೆಂಟ್ ಸಪ್ರೇಟ್ ಐಸೋಲೇಷನ್ ವಾರ್ಡಲ್ಲಿ ಇಡಬೇಕು ಅದನ್ನು ಇಟ್ಟು, ಆದರೂ ಕೂಡ ಅವನ ಭಯ ಸಿಂಪ್ಟಮ್ಸ್ಗಳು ಮತ್ತು ಅವನಲ್ಲಿ ಇದರೊಳಗಡೆ ಆ ಕಂಪ್ನಿಯವ್ರಿಗೂ ಮಾತಾಡಿದಾಗ ಯಾವುದೇ ರೀತಿಯಾದಂತಹ ನೇರವಾಗಿ ಕಾಂಟ್ಯಾಕ್ಟ್ ಆಗಿಲ್ಲ, ಯಾರಿಗೂ ಕೂಡ ಸಿಂಪ್ಟಮ್ಸ್ ಇಲ್ಲ, ಏನೂ ಭಯ ಇಲ್ಲ ಅಂತ ಅದನ್ನು ಹೇಳಿದ್ರು ಕೂಡ ಈ ವ್ಯಕ್ತಿ ವೈಯಕ್ತಿಕವಾಗಿ ಫೋಬಿಯಾ ಹೇಳಿ ಭಾಳ ಸ್ಟ್ರಾಂಗ್ ಆಗಿ ಹೇಳ್ತಾ ಇರೋದ್ರಿಂದ
ಜಿಲ್ಲಾಡಳಿತನೂ ಕೂಡ ನಾವು ಇದನ್ನು ನಿರ್ಲಕ್ಷ್ಯ ಮಾಡೋಕ್ಕಾಗಲ್ಲ ಅನ್ನೋದಕ್ಕೆ ಅವನ ಸ್ಯಾಂಪಲನ್ನು ನಾವು ಕಳಿಸ್ಕೊಟ್ಟಿದ್ದೀವಿ. ಇದು ಶಂಕಿತನೂ ಅಲ್ಲ, ಡೈರೆಕ್ಟ್ ಕಾಂಟ್ಯಾಕ್ಟು ಇಲ್ಲ, ಅದಕ್ಕೆ ಸಂಬಂಧಪಟ್ಟ ಯಾವುದೇ ಸಿಮ್ಟಮ್ಸ್ಗಳು ಇಲ್ಲ. ಮೇ ಬಿ ರೆಗ್ಯುಲರ್ ಆಗಿರುವಂತಹ ಒಂದು ಹೆಡ್ಏಕ್ ಮತ್ತು ಫೀವರ್ ಇದ್ದಿದ್ರೊಳಗಡೆ, ಮತ್ತು ಅವನಿಗೆ ಫಸ್ಟ್ ಸಿಮ್ಟಮ್ ಟ್ಯಾಕಿಕಾರ್ಡಿಯಾ, ಹಾರ್ಟ್ ರೇಟ್ ಜಾಸ್ತಿ ಆಗುವಂಥದ್ದು, ಇವೆಲ್ಲವೂ ಕೂಡ ಒಂದು ಭಯದ ಒಂದು ಇದರೊಳಗಡೆ. ಬಟ್ ಈ ವಿಷಯದಲ್ಲಿ ನಾವು ನೆಗ್ಲೆಕ್ಟ್ ಮಾಡಬಾರ್ದು ಅನ್ನೋಂಥ ಉದ್ದೇಶಕ್ಕೆ ಅವನ ಎಲ್ಲ ಕಾಂಟ್ಯಾಕ್ಟ್ಸ್ಗಳನ್ನು ಕೂಡ ಸಪ್ರೇಟಾಗಿಟ್ಟು ಎಲ್ಲ ಅವ್ರನ್ನ ವಾಚ್ಫುಲ್ಲಾಗಿ ಆರೋಗ್ಯ ಉಡುಪಿ ಜಿಲ್ಲಾಡಳಿತದ ವತಿಯಿಂದ ಮತ್ತು ಕಾರವಾರ ಜಿಲ್ಲಾಡಳಿತಕ್ಕೂ ನಾವು ಆಲ್ರೆಡಿ ಮಾಹಿತಿಯನ್ನು ಕೊಟ್ಟಿದ್ವಿ. ಸಂಬಂಧಪಟ್ಟ ಎಲ್ಲ ಕಾಂಟ್ಯಾಕ್ಟ್ಸ್ಗಳನ್ನು ಕೂಡ ಸಪ್ರೇಟಾಗಿಟ್ಟು ವಾಚ್ ಮಾಡಬೇಕು ಅಂತ. ನಮ್ಮಲ್ಲೂ ಕೂಡ ಅದಕ್ಕೆ ಸಂಬಂಧಪಟ್ಟ ಹಾಗೆ ಬ್ಯಾಂಗ್ಳೂರು ಮುಖಾಂತರ ಪುಣೆಗೆ ಸ್ಯಾಂಪಲ್ಸನ್ನು ಕೂಡ ನಾವು ಅದನ್ನು ಕಳಿಸ್ಕೊಟ್ಟಿದ್ದೀವಿ. ಯಾವುದೇ ರೀತಿಯಾದಂಥ ಏನೂ ಸಿಮ್ಟಮ್ಸ್ಗಳಿಲ್ಲ. ಆ ವ್ಯಕ್ತಿ ಅವರಾಗೆ ಹೇಳಿದ್ದನ್ನು ಒಂದನ್ನು ಬಿಟ್ಟರೆ ಬೇರೆ ಯಾವ ಸಿಮ್ಟಮ್ಸ್ಗಳು ಅದಕ್ಕೆ ಇದರೊಳಗಡೆ ಬಂದಿಲ್ಲ. ಆದರೂ ಕೂಡ ಈವನ್ ಇದರೊಳಗಡೆ ಇದ್ದರೂ ಕೂಡ ನಾವು ಅದನ್ನು ತಪ್ಪಾಗಬಾರ್ದು ಅನ್ನೋಂಥ ಉದ್ದೇಶಕ್ಕೋಸ್ಕರ ಪುಣೆಗೆ ಅವರ ಸ್ಯಾಂಪಲನ್ನು ಕಳಿಸ್ಕೊಟ್ಟಿದ್ವಿ. ಹಾಗಾಗಿ ಜನ ಅನ್ನೆಸರಿಯಾಗಿ ಪ್ಯಾನಿಕ್ ಆಗೋದು ಬೇಡ, ಆದರೆ ಇಲ್ಲಿ ಭಾಳ ಎಚ್ಚರಿಕೆ ನಾವು ಇಟ್ಕೋಬೇಕು. ರಾತ್ರದ ಪೊರ್ತುಡು ವ್ಯಕ್ತಿಯೊರಿ ಮಾರ್ಗೋಡು ಜೆತ್ತಿನ ಬೆರಿಕೆ ರಡ್ಡು ಚಕ್ರದ ಗಾಡಿಯೊಂಜಿ ಮೇಲಡೆ ಪೋದು ಆ ವ್ಯಕ್ತಿ ಜೀವ ಕಳೆಯುವ ಸಂಗತಿ ಮೆಲ್ಕಾರ್ ಕೈತಲ್ದ ಕೊಯ್ನಾ ಮಜಲಡು ನಡೆತದಳು. ತೀರ್ನಾರು ಸಜಿಪಾ ಮುನ್ನೂರದ ಕೃಷ್ಣಮೂರ್ತಿ ಹೇರಳ ಪಂಡದ ಗುರ್ತ ಮಲ್ತದೇರು. ಅರೆಗೂ 5 ವರ್ಷ ಪ್ರಾಯ ಆದಿತ್ತನು. ರಾತ್ರದ ಪೊರ್ತುಡು ಮಾರ್ಗೋಡು ಜೆತ್ತಿನ ವ್ಯಕ್ತಿಯೊರಿಯನ ಮೇಲಡೆ ರಡ್ಡು ಚಕ್ರದ ಗಾಡಿ ಉಂಜಿ ಪೋಯಿ ನೀಡಿದವರ ಆ ವ್ಯಕ್ತಿ ಜೀವ ಕಳೆಯುವ ಸಂಗತಿ ಬಂಟ್ವಾಳ ತಾಲೂಕದ ಮೆಲ್ಕಾರ್ ಕೈತಲು ಕೊಯ್ನಾ ಮಜಲಡು ನಡೆತದುಂಡು. ಈ ಬಗೆಟು CCTV ತೋಜಿದು ಬೈದುಂಡು. ತೀರ್ನಾರು ಸಜಿಪಾ ಮುನ್ನೂರ್ದ ಕೃಷ್ಣಮೂರ್ತಿ ಹೇರಳ ಪಂಡದು ಗುರ್ತ ಮಲ್ತದೇರು. ಅರೆಗೂ 5 ವರ್ಷ ಪ್ರಾಯ ಆದಿತ್ತಂಡು. ಮೆಲ್ಕಾರ್ ಪೆಟ್ರೋಲ್ ಪಂಪ್ ಹೊಂದಿತ್ತ ಕೈತಲ್ಲು ವ್ಯಕ್ತಿ ಒರಿ ನಡತೊಂದು ಬತ್ತದು 5 ಬೊಕ್ಕ ಮಾರ್ಗುಡು ಜಿಪ್ಪುನ ದೃಶ್ಯ ಐತ ಬಿರಿಕೆ ಸ್ಕೂಟರ್ ಒಂಜಿಯರನ ಮೇಲಿಡು ಪೋದು ಸ್ಕೂಟರ್ ಮಗರ್ದು ಡ್ರೈವರು ಮಾರ್ಗೋಗು ರಟ್ಟು ದಿನವು CCTV ತೋಜಿದಂಡು. ಗಾಡಿ ಎಡ್ತಿ ಕೂಡ್ಲೆ ಇರುವೆರೆಲ್ಲ ಆಸ್ಪತ್ರೆಗೂ ಸೇರ್ಸಾದಂಡು. ಅಂಡ ಕೃಷ್ಣಮೂರ್ತಿ ತೀರ್ದೇರು. ಸ್ಕೂಟರ್ ಡ್ರೈವರ್ ಆಸ್ಪತ್ರೆಡುಲ್ಲೇರು. ಮೆಲ್ಕಾರ್ ಟ್ರಾಫಿಕ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಸೋಮವಾರ ತೀರ್ನಾ ಕೇಂದ್ರದ ಮಾಜಿ ಮಂತ್ರಿ ರಾಜ್ಯಸಭಾ ಸದಸ್ಯರು ಆಸ್ಕರ್ ಫೆರ್ನಾಂಡಿಸರ್ನ ಮರಣ ಕಂಕನಾಡಿ ಫಾದರ್ ಮುಲ್ಲರ್ ಆಸ್ಪತ್ರೆಡ್ ದೀದಿತ್ತದು ಅಲ್ಪಡ್ದು ಒಡಿಪುಗು ಕೊನಪು ನಡೆದು ದುಂಬು ಕುಡ್ಲದ ಪೊಲೀಸರು ಪುಣತ ಮಿತ್ತು ರಾಷ್ಟ್ರ ಬಾವುಟ ಪಾಡ್ದು ಮರ್ಯಾದೆ ಸಂದಾಯರು. ಶಾಸಕರು ಯುಟಿ ಖಾದರ್, ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ಬೊಕ್ಕ ಆಸ್ಕರ್ ಫೆರ್ನಾಂಡಿಸರ್ನ ಬುಡದಿ ಬ್ಲಾಸಮ್ ಫೆರ್ನಾಂಡಿಸ್ ಮಗ್ಗೆ ಮಗಲು ಈ ಪುಡ್ತೊಡಿತ್ತರು. ಸೋಮವಾರ ತೀರ್ನ ರಾಜ್ಯಸಭಾ ಸದಸ್ಯರು ಆಸ್ಕರ್ ಫೆರ್ನಾಂಡಿಸರ್ನ ಮರಣ ಕುಡ್ಲದ ಫಾದರ್ ಮುಲ್ಲರ್ ಆಸ್ಪತ್ರೆಡ್ ದೀದಿತ್ತದು ಅಲ್ಪಡ್ದು ಒಡಿಪುಗು ಕೊನೆರೆ ಆಂಬ್ಯುಲೆನ್ಸ್ಗೆ ಪಾಡ್ನ ಪೊರ್ತುಡು ಕುಡ್ಲದ ಪೊಲೀಸರು ಪುಣತ ಮಿತ್ತು ರಾಷ್ಟ್ರ ಬಾವುಟ ಪಾಡ್ದು ಮರ್ಯಾದೆ ಸಂದಾಯರು. ಶಾಸಕರು ಯುಟಿ ಖಾದರ್, ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್, ಕಾಂಗ್ರೆಸ್ ಪಕ್ಷದ ನಾಯಕರಾಯಿನ ಮಂಜುನಾಥ ಭಂಡಾರಿ, ಐವನ್ ಡಿಸೋಜಾ, ಫೆರ್ನಾಂಡಿಸರ್ನ ಬೊಡಿದಿ ಬ್ಲೋಸಮ್ ಮಗೆ ಮಗಲು ಕುಟುಂಬದಕಲು ಈ ಪೊರ್ತೊಡಿತ್ತಿರು. Yes, correct. Well trained. ಸೋಮವಾರ ಕುಡ್ಲದ ಖಾಸಗಿ ಆಸ್ಪತ್ರೆಯ ತೀರ್ನ ರಾಜ್ಯಸಭಾ ಸದಸ್ಯರು ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸರ್ನ ಮರಣ ಅಂಗಾರೆಕಾಂಡೆ ವಿಶೇಷ ಆಂಬ್ಯುಲೆನ್ಸ್ ಒಡಿಪುಗು ಕೊನೆಯರು. ಶೋಕ ಮಾತಾ ಇಂಗ್ರೆಜಡು ಒಡಿಪು ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರುಕುಲು ಜೆರಾಲ್ಡ್ ಐಸಕ್ ಲೋಬೋ ಧಾರ್ಮಿಕ ವಿಧಿವಿಧಾನುಲಿನು ನಡಪಾಯರು. ಸೋಮವಾರ ಕುಡ್ಲದ ಆಸ್ಪತ್ರೆಯ ತೀರ್ನ ರಾಜ್ಯಸಭಾ ಸದಸ್ಯರು ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸರ್ನ ಪುಣನು ಅಂಗಾರೆಕಾಂಡೆ ವಿಶೇಷ ಆಂಬ್ಯುಲೆನ್ಸ್ ಕುಡ್ಲಡ್ದು ಒಡಿಪುದ ಶೋಕ ಮಾತಾ ಇಂಗ್ರೆಜಿಗೂ ಕೊನುದು ಧಾರ್ಮಿಕ ವಿಧಿವಿಧಾನುಲಿನು ನಡಪಾಂಡು.
ಒಡಿಪು ಧರ್ಮ ಪ್ರಾಂತ್ಯದ ಗುರುಕುಲು ಜೆರಾಲ್ಡ್ ಐಸಾಕ್ ಲೋಬೋ ವಿಧಿವಿಧಾನ ನಡಪಾಯಿರು. ಧರ್ಮ ಪ್ರಾಂತ್ಯದ ಸದಸ್ಯರಿದ್ದು ಸಾಮೂಹಿಕ ಪ್ರಾರ್ಥನೆ ಮಲ್ತದು ಗುರುಕುಲು ಪುಣ್ಯಾರ್ಚನೆ ತಲ್ತಿರೋ. ಬಲಿಪೂಜೆ ನಡಪಾದು ಫೆರ್ನಾಂಡಿಸೆರ್ನ ಎಡ್ಡೆಪ್ಪುಗೂ 45 ನಿಮಿಷದ ಪ್ರಾರ್ಥನೆ ನಡಪಾಡು. ಆಸ್ಕರ್ ಫೆರ್ನಾಂಡಿಸೆರ್ನ ಕುಟುಂಬದ ಮೂಲ ಇಂಗ್ರೇಜಿ ಉಂದಾದುಂಡು. ಮಾಜಿ ಮಂತ್ರಿಲಾದುಪ್ಪುನ ವಿನಯ್ ಕುಮಾರ್ ಸೊರಕೆ, ಪ್ರಮೋದ್ ಮಧ್ವರಾಜ್, ಮಾಜಿ ಶಾಸಕರು ಜಿಆರ್ ಲೋಬೋ, ವಿಧಾನ ಪರಿಷತ್ ಮಾಜಿ ಶಾಸಕರು ಐವನ್ ಡಿಸೋಜಾ ಪಾಲ್ದೆತ್ತೊಂಡೆರು. ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಭೇಟಿ ಕೊರ್ದು ಶ್ರದ್ಧಾಂಜಲಿ ಸಂದಾದು ಫೆರ್ನಾಂಡಿಸೆರ್ನ ರಾಜಕೀಯ ಸಾಧನೆಲಿನ ಬಗೆಟ್ ಪುಗಾರಿಯರು. ಆರು ಒಂಜಿ ಪಕ್ಷನು ಮಾತ್ರ ಪ್ರೀತಿ ಮಲ್ತಿನತ್ತು ಮಾತ ಜನಕ್ಲೇನು ಸಮಾನ ಮರ್ಯಾದೆ ತೂತಿರಂದು ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂಡಿರೋ. या संदर्भात मोबाईल पद्धतीने भुरग्यांक सहभागाचे खूप ರಾಜಕೀಯವಾಗಿ ಮತ್ತು ವೈಚಾರಿಕವಾಗಿ ನಾವೆಲ್ಲ ಬೇರೆ ಬೇರೆ ಅಭಿಪ್ರಾಯ ಹೊಂದಿರಬಹುದು. ಆದರೆ ವೈಯಕ್ತಿಕವಾದ ಗೌರವವನ್ನು, ಪ್ರೀತಿಯನ್ನು, ವಿಶ್ವಾಸವನ್ನು ಓಸ್ಕರ್ ಫೆರ್ನಾಂಡಿಸ್ ಅಂತ ಹಿರಿಯ ರಾಜಕಾರಣಿಗಳು ಮಾತ್ರ ಕೊಡಬಲ್ಲರು ಅನ್ನೋದಕ್ಕೆ ಅನೇಕ ಘಟ್ಟಗಳು ನಮ್ಮಲ್ಲಿದೆ. ಡಾಕ್ಟರ್ ಆಚಾರ್ಯ ಅಂತ ಹಿರಿಯರು ಓಸ್ಕರ್ ಫೆರ್ನಾಂಡಿಸ್ ಅವರು ನಮ್ಮ ಜಿಲ್ಲೆಯ ಆಸ್ತಿಗಳಾಗಿದ್ದರು, ಕರಾವಳಿ ಜಿಲ್ಲೆ ಆಸ್ತಿಗಳಾಗಿದ್ದರು ಅಂತ ನಾವೆಲ್ಲ ಭಾವಿಸಿದ್ದೇವೆ. ಅಂಥ ಹಿರಿಯ ತಲೆಮಾರಿನ ರಾಜಕಾರಣಿಗಳ ನಿರ್ಗಮನ ಭಾರತೀಯ ಜನತಾ ಪಕ್ಷಕ್ಕೆ ಮತ್ತು ನಮ್ಮ ಇಡೀ ರಾಜಕೀಯ ವ್ಯವಸ್ಥೆಗೂ ಕೂಡ ತುಂಬ ನೋವುಂಟು ಮಾಡಿದೆ. ಪುತ್ತೂರದ ಪ್ರಗತಿ ಸ್ಪೆಷಾಲಿಟಿ ಆಸ್ಪತ್ರೆದ ಎದುರು ಅಂಗಾರೆ ಕಾಂಡೆ ಒಂಜಿ ರಿಕ್ಷಾ ಬೊಕ್ಕ ಕಾರ್ ಒಂಜೆ ಕೊಂಜಿ ಎಡ್ತದಳು. ರಿಕ್ಷಾ ಡ್ರೈವರ್ ಸೇರ್ದು ಇರುವೆರೆಗೂ ಪೆಟ್ಟಾತಂಡು. ಪೆಟ್ಟಾಯಿನ ರಿಕ್ಷಾ ಡ್ರೈವರ್ ಕಂಬಳ ಬೊಟ್ಟದ ಫಕೀರ್ ಸಾಹೇಬ್ ಒಂದು ಗುರ್ತ ಮಲ್ತದಳು. ರಿಕ್ಷಾ ಬೊಕ್ಕ ಕಾರು ಒಂಜೆ ಕೊಂಜಿ ಎಡ್ತಿನ ಸಂಗತಿ ಅಂಗಾರೆಕಾಂಡೆ ಪುತ್ತೂರ್ದ ಪ್ರಗತಿ ಸ್ಪೆಷಾಲಿಟಿ ಆಸ್ಪತ್ರೆದ ಎದುರು ನಡೆತದಂಡು. ರಿಕ್ಷಾದ ಡ್ರೈವರ್ ಸೇರ್ದು ಇರುವೆರು ಪ್ರಯಾಣಿಕರಿಗೂ ಪೆಟ್ಟಾತಂಡು. ಪೆಟ್ಟಾಯಿನ ರಿಕ್ಷಾ ಡ್ರೈವರ್ ಕಂಬಳ ಬೊಟ್ಟದ ಫಕೀರ್ ಸಾಹೇಬ್ ಪಂಡದು ಗುರ್ತ ಮಲ್ತದಂಡು. ಗಾಡಿಲಿ ಎಡ್ತಿನ ಜಾಗೆಗೂ ಪುತ್ತೂರು ಸಂಚಾರಿ ಸ್ಟೇಷನ್ದ ಎಸ್ಐ ರಾಮನಾಯಕ್ ಬೊಕ್ಕ ಪೊಲೀಸರು ಪೋದು ತನಿಖೆ ಮಲ್ತಿದರು. ಕಡೆತ ಸರ್ತಿ ವರ ಆಸ್ಕರ್ ಫೆರ್ನಾಂಡಿಸೆರಿನ ತುವೋಡುಂದು ಅರೆನ ಅಭಿಮಾನಿಲು ಅಂಗಾರೆ ಕಾತೊಂದಿತ್ತೆರು. ಒಡಿಪುಗು ಮರಣ ಕೊನುನಗ ಉದ್ಯಾವರುಡು ಧರ್ಮ ಗುರುಕುಲಿ ಇತ್ತದು ಅಭಿಮಾನಿಲು ಪೂರ್ಪ ಪಾಡ್ದು ಮರ್ಯಾದೆ ಸಂದಾಯರು. ಸೋಮವಾರ ಕಾಂಗ್ರೆಸ್ ಪಕ್ಷದ ಹಿರಿಯ ಸದಸ್ಯರು ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸ್ ತೀರ್ನೆಡ್ದಾವ್ರ ಅರೆನ ಅಭಿಮಾನಿಲು ಕಡೆತ ಸರ್ತಿ ಅರೆನು ತುಯರೆ ಕಾತೊಂದಿತ್ತೆರು. ಕುಡ್ಲಡ್ದು ಒಡಿಪುಗು ಪುಣಕೊನುನಗ ಉದ್ಯಾವರುಡು ಧರ್ಮ ಗುರುಕುಲು ಇತ್ತದು ಅಭಿಮಾನಿಲು ಪುರ್ಪ ಪಾಡ್ದು ತನ್ಕ್ಲೆನ ಪ್ರೀತಿ ತೋಜಾಯರು. ರಾಷ್ಟ್ರೀಯ ರಾಜಮಾರ್ಗದ ಬರಿಟೆ ಉಂಟು ದಿನ ಅಭಿಮಾನಿಲು ಕರಿದು ಪೋಯಿನ ಹಿರಿಯ ನಾಯಕಿರೆಗೂ ಪುರ್ಪ ನಮಸ್ಕಾರ ಸಂದಾದು ಮರ್ಯಾದೆ ಕೊರಿಯರು.
ಮಾತಾ ನಾಯಕಿರೆಗೂ ನಾಯಕ ಗುಣ ಕಲ್ಪಾದ ಕೊರ್ಪುನಾರು ವಿನಾಯಕೆ ಗಣಪತಿನು ದುಂಬು ವಿಕಾರವಾದ ತೋಜಾ ಹೊಂದಿತ್ತೆರು ಇತ್ತೆ ಅವು ಕಮ್ಮಿ ಆತನೆಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೆರು ಕುಡ್ಲಡು ಹಿಂದೂ ಯುವ ಸೇನೆದ ಮಂಗಳೂರು ಗಣೇಶೋತ್ಸವದ 4ನೇ ದಿನದ ಸಭಾ ಕಾರ್ಯಕ್ರಮಟ್ಟು 6 ಆಶೀರ್ವಚನ ಕೊರಿಯರು. ಕುಡ್ಲದ ಹಿಂದೂ ಯುವ ಸೇನೆ ಕೇಂದ್ರ ಸಮಿತಿದ ನಿಲಿಟ್ಟು ಮಾತಾ ಘಟಕಲೇನು ಒಟ್ಟು ಸೇರಾವಂದು 29ನೇ ವರ್ಷದ ಮಂಗಳೂರು ಗಣೇಶೋತ್ಸವ ಶರವು ಶ್ರೀ ರಾಧಾಕೃಷ್ಣ ದೇವಸ್ಥಾನದ ಬಾಳಂಬಟ್ ಹಾಲಿಡ್ ಒಟ್ಟು 5 ದಿನ ನಡೆತಂಡು. ಸೋಮವಾರ 4ನೇ ದಿನದ ಆರಾಧನೆಡು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ಪಾಲ್ದೆತ್ತೊಂಡಿರು. ಸಭಾ ಕಾರ್ಯಕ್ರಮಟ್ಟು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ಭಾಸ್ಕರ ಚಂದ್ರ ಶೆಟ್ಟಿ ಎದ್ಕೊಂಡಿರು. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಆಶೀರ್ವಚನ ಕುರ್ದು ಮಾತಾ ನಾಯಕಿರಿಗೂ ನಾಯಕ ಗುಣ ಕಲ್ಪದ ಕೊರ್ಪುನಾರು ವಿನಾಯಕೆ ಮಹಾಭಾರತ ಬರೀನ ಗಣಪತಿಗೂ ಶೀಘ್ರ ಲಿಪಿಗಾರೆಂದು ಪುದರುಂಡು. ಗಣಪತಿನ ದುಂಬು ವಿಕಾರವಾದ ತೋಜಾ ಹೊಂದಿತ್ತೆರು ಅಕ್ಲಿಗೂ ಪೆಟ್ಟು ಬೂರ್ದುಂಡು ತೋಜೋಡು ಅವು ಇತ್ತೆ ಕಮ್ಮಿ ಆತನೆಂದು ಸ್ವಾಮೀಜಿ ಪಂಡಿರು. ಗಣಪತಿ ದೇವರ ಪಂಡ ದೈವದ ನಡುಟ್ಲ ಒಂಜಾತು ಸ್ವಸ್ತಿಕ ಪಾಡದು ಒಂಜಿ ಗಣಪತಿ ದೇವರು ಯಾನ್ ಮೂಡುಳ್ಳೆ ಆರು ತೋಜಂದನ ಜಾಗೆ ಒಳ್ಳೊಂದು ಪಣ್ಣೆಗೆ ಐಕೆ ವಿಶ್ವರೂಪಿ ಇಂದರೆನ್ಲೆತ್ತಿರು. ವಿಶ್ವದ ಜಗತ್ತದ ಮಾತ ಒಯ್ಪು ಗಣಪತಿ ದೇವರಡ ಉಂಟು ಐಕ್ ಪಂಡೇರು ವಿಶ್ವ ತೊಂಜಿ ಶ್ವಾಸ ಎತ್ತಿ ಲೆಕ್ಕ ಅಂತ ನಂಬಿಕೆಗೆ ಅಲ್ಪ ತಯಾರಾಪಣಂಚಿನ ದೇವರೇ ಅಂತ ಅಂಡ ಗಣಪತಿನೇ ಇತ್ತೊಂತೆ ಕಡಿಮೆ ಆತನು ತೋಜನು ದುಮ್ಮತ್ತೊಂದು ವಿಕಾರವಾದ ತೋಜ್ಪ ಒಂದಿತ್ತೇರು ಇತ್ತೆ ಒಂತೆ ಕಡಿಮೆ ಆತನು ಒಂದೆ ಪೆಟ್ಟು ಬೂರ್ದುನು ತೋಜನು ಬಹುಶಃ ಹೆಚ್ಚದಕ್ಲೆ ಪೆಟ್ಟು ಬೂರ್ದುನು ಅಂಚ ಅಡ್ಡ ಸಾದಿಪೋಯಿನಕ್ಲೆಗೆ ಬೇತೆ ಬೇತೆ ಪೆಟ್ಟು ತಿಂದ ಅನುಭವ ಆತನು ನೆನ ಬೇರ್ನ ಕತೆ ಬೊಡ್ಚಿಂದು ಇತ್ತೊಂತೆ ಕಮ್ಮಿ ಆತನು ಅಂದ್ರೆ ತತ್ತುಲೆನಿಕ್ಲಿ ಬೋಡವು ಕಡಿಮೆ ಆವಡು ನೆಲ್ಲ ಕಡಿಮೆ ಆವಡು ಒಳ್ಳೆ ಕೆಲವೊಂದು ಎಲ್ಲೆಲ್ಲೇ ಕೊಡ್ತು ಬರ್ಪಣೆಂದುಂಡು ತೂಕ ಒಂಜಿ ಇಜ್ಜಿ ಐಕ್ ಮಾತ ವಿಘ್ನ ಕೊಂಡತ್ತದು ವಿಡ್ಡೂರ ಮಲ್ತದ ಇನ್ನು ಮುಗಿತು ಬಿಟ್ಕೊಂಡು ಒಂಜಿ ಕೆಲಸ ಗಣಪತಿ ದೇವರಡ ಹಾಕೊಂಡು ಇನ್ನು ಸಮಾಜದ ಪಾಸಿಟಿವ್ ಎನರ್ಜಿ ನಮ್ಮ ದಿಂಜಾಯರೆ ಇಂಚಿನ ಲೇಸುಗಳು ನಡಪಡೊಂದು ಹಾರೈಕೆ ಮಲ್ತೊಂದು ಇಂಚಿನ ಯುವ ಸೇನೆದ ಲೆಕ್ಕಂದಿನ ಸಂಘಟನೆಗಳು ಅಲ್ಪ ದುಶ್ಚಟ ಮುಕ್ತ ಸಮಾಜ ನಿರ್ಮಾಣ ಮನಸ್ಸು ಮಲ್ತನಂದಾಂಡ ಆದರ್ಶವಾಯಿನ ಒಂಜಿ ದೇಶ ಕಟ್ಟರೆ ಸುಲಭ ಒಂದು ಎಂಕು ತೋಜನೆ. ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘದ ಗುರ್ಕಾರ್ಯರು ಆಶೀಶ್ ರಾಯ್ ಬೊಕ್ಕ ಗೀತಾನಂದ ಪೈ ಬಿನ್ನೆರಾದ ಪಾಲ್ದೆತ್ತೊಂಡಿರು. ಗಣೇಶೋತ್ಸವ ಸಮಿತಿ ಗುರ್ಕಾರ್ಯರು ಬಿ ಶಶಿಕಾಂತ್ ನಾಗ್ವೇಕರ್ ಪ್ರಧಾನ ಕಾರ್ಯಂತಿರು ರಾಮಚಂದ್ರ ಚೌಟ ಪದವು ಪಾಲ್ದೆತ್ತೊಂಡಿರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಸ್ವಚ್ಛ ಭಾರತ್ ಕಾರ್ಯಕ್ರಮ ಏತೋ ಕಡೆಟ್ ಗೆಲ್ಮೆ ಪಡೆಂಡಲ ಪರಿಸರ ಹಾಳು ಮಲ್ಪುನ ಆ ಬಗೆಟ ಅಧಿಕಾರಿಲು ಜನಪ್ರತಿನಿಧುಲು ಗುಮನ ಕೊರಂದಿನ ನಡತೊಂದೆ ಉಂಡು. ಹಳೇಂಗಡಿ ಗ್ರಾಮ ಪಂಚಾಯತ್ದ ಒಡಿಪು ರಾಷ್ಟ್ರೀಯ ರಾಜಮಾರ್ಗ ಕೈತಲು ಜನಕಲು ರಾಶಿ ಕಜವು ದೊರ್ತುಂಡಲ ಅವೆಕ್ ಪಂಚಾಯತ್ ಗುಮನ ಕೊರಂದೆ ಅಕೇರಿಗ್ ಸಾಮಾಜಿಕ ಸೇವಾ ಸಂಘಟನೆ ಭಿನ್ನೋಯ್ತನ್ನ ಬೊಕ್ಕ ಪಂಚಾಯತ್ ಸ್ವಚ್ಛ ಭಾರತ್ ಪನ್ಪುನೇಕ್ ಕೈ ಜೋಡ್ಸಾದನು. ಪ್ರಧಾನಿ ನರೇಂದ್ರ ಮೋದಿ ದೇಶದೋರ್ಮಿಡು ಸ್ವಚ್ಛ ಭಾರತ್ ನಿಲೆಟ್ಟು ಪರಿಸರ ನಿರ್ಮಲ ಮಲ್ಪರೆ ಲೆಪ್ಪು ಕೊರ್ದು ಸರ್ವಿರ್ಲ ಅವೆಕ್ ಸಹಾಯ ಸಹಕಾರ ಕೊಡ್ತೇರು. ಸಂಘ ಸಂಸ್ಥೆಲು ಈ ಬಕೆಟ್ ಬಾರಿ ಬೆಂತ ಅಂಡ ಗ್ರಾಮುಲಿಡು ಸರಿಯಾದ ಆಡಳಿತ ಮಲ್ಪೊಡಾಯಿನಕಲು ಆಡಳಿತ ಮಲ್ಪೊಡಾಯಿನಕಲು ಆಡಳಿತದ ಜವಾಬ್ದಾರಿ ವಹಿಸೊಡಾಯಿನಕಲು ನನ್ನಲ ಜಡ ಬುಡಂದೆ ನಿದ್ರೆಡಿತ್ತಿನಂಚ ತೋಜುಡು. ಕುಡ್ಲ ಒಡಿಪು ಸಾದಿದ ಹಳೆಂಗಡಿ ರಾಷ್ಟ್ರೀಯ ರಾಜಮಾರ್ಗ ಕೈತಲ್ ಕಜವು ಹೇಸಿಗೆ ವಸ್ತುಲಿನ ರಾಶಿ ದೊರ್ತ ಪೋಪುನೇನು ತೂವಲಿ ಆಂಡಲ ಹಳೆಂಗಡಿ ಗ್ರಾಮ ಪಂಚಾಯತ್ ಅಧಿಕಾರಿಲು ಜನಪ್ರತಿನಿಧಿಲು ಕಣ್ಣಿತ್ತದ್ಲ ದಾಂತಿನಂಚ ಉಲ್ಲೆರಂದು ದೂರು ಕೇಂದ್ರ ಬರನುಂಡು. ತಪ್ಪತೆ ಅವು ಎಂಕುಲು ಇದ್ದಾವೆ ಎಂಕು ಇಂತ ದಪ್ಪುನ ವ್ಯವಸ್ಥೆ ಮನ್ಪೆ ಪಂಡೇರು ಎಂಕು ಲೈಕ್ ಕಾತು ಕುಲ್ದಿನ್ ಇಂತೊಂದು ತೂಪಿನ ಏರ್ಪುರ ದಕ್ಕುವೇರು ಬಂದು ಎಂಕುಲು ಈತ ರಾಸಿ ಪುರ ಮಲ್ತಿತ್ತೀನಿ ಮೂಲು ಒಂಚೂರು ಕ್ಲೀನ್ ಉಪ್ಪೋಡು ಬಂದು ಅಂದ ನಿಕುಲು ಪನಡವು ಮೂಲ ಬತ್ ರೋಡ್ ಸೈಡ್ ದಕ್ಕರ ಬಲ್ಲಿ ನಿಕುಲು ರೋಡ್ ಸೈಡ್ ತಪ್ಪ ಅಂದತ್ತೆ ಬನ್ಲೀರ್ ಪಂತ ನಿಕುಲೆ ಕಂತ ಪಾಡೊಂದುಲ್ಲಾರ ಮಾರ್ರೆ ಒಂದು ಪಂಚಾಯತ್ ಹೋಗ್ಲಿ ಪೂರ ಅಂದ್ ಯಾಪ ಕೊಣಪಿನ ಯಾಪ ತೂಲೆ ಓ ಆಡೆ ಎಂಕ್ಲ ಆಡೆ ಪುಟ್ಟ ಬಾರೊಂದುಂಡು ಪೂರ ತೂಲೆ ಅಲ್ಪ ಪೂರ ತಕೊಂದುಲ್ಲೇರು
ಅಂದು ಆತಲ ಒಂಜಿ ಒಂಜಿ ಅವಳ ಹೈವೇ ಮಾರ್ರೆ ಆತಲ ಒಂಜಿ ಗೊತ್ತಾಗ ಆಯ್ತಾಯ್ತು. ಇಲ್ಲ ನಾನು ತಪ್ಪಂತ ಹೇಳ್ತಿದ್ದೇನೆ ಸತ್ಯ. ಅಲ್ಲ ಇದು ತಪ್ಪೇ ನೀವು ಮಾಡಿದ್ದು. ನಾವು ಇಲ್ಲ ಅಂತ ಹೇಳಿದ್ರೆ ನೀವು ಕಸರು ಸಡಿಸಿ ಹೋಗ್ತಿತ್ತು. 100% ತಪ್ಪು. ನಾನು ಅಲ್ಲಿ ಹಾಕೋದು ತಪ್ಪು. ನಾನು ಹೋಗೋದು ಮಿಂಚಾಗೆ ಇನ್ನು ಸಂಡೆ ಅವು ಕಜೋದಕ್ಕೆ ಮೂಲ್ದ ಇದೆ ಕಜೋದಕ್ಕೆ ಮಾತಿರಲಿ ನೀರ್ಲ ದಕ್ಕುನೆ ಮೂಲು ನೀರ್ಲ ದಕ್ಕುನೆ ಅದು ಪೆಜ್ಜಿಲೆ ಬೇಗ ಪೆಜ್ಜಿ ಮಾತೆರ್ಲ ದಕ್ಕುವರು ಒಂದು ಈರ್ಲ ದಕ್ಕುನೆ ಅಂಚನೆ ಪೂರಕ್ಲು ಕುಡ್ಲಾಡ್ ಡಂಪಿಂಗ್ ಯಾರ್ಡ್ ಉಂಡಂಚು. ಬಿಆರ್ ವಿದ್ಯು ಪನ್ಪುನ ಸಾಮಾಜಿಕ ಸೇವಾ ಸಂಘಟನೆದ ಕಾರ್ಯಕರ್ತರು ನಿತ್ಯ ಪ್ರಸಾದ್ ಮುಲ್ಪದ ತ್ಯಾಜ್ಯ ದೆತ್ತದು ನಿರ್ಮಲ ಮಲ್ಪರೆ ಕರಿನ ಆಗಸ್ಟುಡು ಗ್ರಾಮ ಪಂಚಾಯತ್ಗೆ ಪೋದು ಭಿನ್ನಾಯ್ತದು ಕೇನುಂಡಲ ಗುಮನ ಕೊರೊಂದಿಜ್ಜೆರಂದು ಏವ್ರಾತೋ ಜಾದಿತ್ತೆರು ಇತ್ತೆ ಅರೆನ ಪೊರ್ಂಬಾಟ ಗೆಲ್ಮೆ ಪಡೆತಂಡು. ಹಳೆಂಗಡಿ ಗ್ರಾಮ ಪಂಚಾಯತ್ ರಾಜಮಾರ್ಗ ಕೈತಲ್ದ ಕಜವು ರಾಶಿಲೇನು ದೆಪ್ಪಾದು ನಿರ್ಮಲ ಮಲ್ತದು ಸ್ವಚ್ಛ ಭಾರತ್ ಕಾರ್ಯಗೂ ಕೈ ಜೋಡ್ಸಾದನು. ಈ ಕಾರ್ಯಗೂ ಸಾಮಾಜಿಕ ಹೋರಾಟಗಾರೆ ನಿತ್ಯ ಪ್ರಸಾದ್ ಗ್ರಾಮ ಪಂಚಾಯತ್ಗೂ ಮೆಚ್ಚುಗೆ ತೆರಿಪಾದಿರು. ಹಳೆಂಗಡಿ ಉಡುಪಿನ ಪ್ಲೇಸ್ ಸೊ ಹಂಚಿಕೊಂಡ ಕಿನ್ನಿಗೋಳಿ ಕಟ್ಟೆಲಿ ಹೋಗು ಹಂಚಿಕೊಂಡ ಉಡುಪಿಗೆ ಹೋಗು ಸೊ ಒಂದು ಕುಡ್ಲ ಮಂಗು ಐತನಾಡು ಉಡುಪಲ್ಲ ಕಜವದ ರಾಸು ಪಾಡ್ತದೆ. ಸೊ ಒಂದು ಕಡುಮೂಜಿ ತಿಂಗಳು ತಪ್ಪು ಕಜವು ಒಂಜರ 2 ವರ್ಷದ ಕಜವು ಅಂಚೆನು ದೆಪ್ಪನ ವ್ಯವಸ್ಥೆ ಮಲ್ದಿಜರು ಇದನ್ನಟ ವ್ಯವಸ್ಥೆ ಮಲ್ದಿಜರು ಇವಾಗ ರೋಡ್ ಸೈಡ್ ಏನಕ್ಕೆ ಬೊಕ್ಕ ಪಾಡುವ ರೋಡ್ ಸೈಡ್ ಫುಲ್ ಗಜ ಉಂಡು ಫುಲ್ ದಯಪಂಡ ಮೂಲಂಜಿ ಇಲ್ಲಾದ ಗಜವನ್ನು ದೆಪ್ಪು ನಂಚಿನ ವ್ಯವಸ್ಥೆ ಮಲ್ದಿಜರು ಗಾಡಿದ. ಸೊ ಅಂಚೆ ಜನಕ್ಕೂ ದಾದ ಬಂದ್ಪೇರು ಪಂಡ ಪೂರ ಕಜವು ಇಡೇ ಪಾಡುವೇರು. ಸೊ ಜನಕ್ಲೆ ದಾದ ಬಂದು ಒಂದು ಈಸಿ ಮೂಲ ಎಂಚ ಪಂಡ ಇದು ಕಜವದ ರಾಶಿ ಉಂಟು ಐಕ್ ಪಾಡುವೇರು. ಸೊ ನಮ್ಮ ಆಗೋಷ್ಟು ಮನವಿ ಮಲ್ತದ ನಮ್ಮ ಆಗ ಅಧ್ಯಕ್ಷರಾಯನ ಗ್ರಾಮ ಪಂಚಾಯತ್ ಯಾರಿಗೆ. ಸೊ ಆಗೋಷ್ಟು ದೆಪ್ಪನ ವ್ಯವಸ್ಥೆ ಮಲ್ಪೆ ಬಂದಿದೆ ಸ್ವಾತಂತ್ರ್ಯ ದಿನಾಚರಣೆ ತುಂಬು. ಸೊ ವೇಟ್ ಮಾಡ್ತ ಅಣ್ಣ ದೆಪ್ಪನ ವ್ಯವಸ್ಥೆ ಮಲ್ದಿಜರು ಇದನ್ನ. ಸೊ ಅಂಚಾದ ಕೋಡೆ ತೂನಾಗ ದೊಡ್ಡ ಜಾಸ್ತಿ ಕಜ ಉಂಟು ದಯಪಂಡ ಲಾಸ್ಟ್ ಟೈಮ್ ನಾವು ವೀಡಿಯೋ ಮಾಡ್ತೀನಿ ಒಂದಾದ್ನ ಕಜವು ಮತ್ತು ಎಂಜೆ ಮಾಡ್ತಾರೆ ಪಂಡ ವೀಡಿಯೋ ತುಯ್ಯರು ಒಂದಾಗಿ ಇಡೇ ಮುಟ್ಟ ಕಜವು ಇತ್ತು ಒಂದಾದ ಕೂಡ ಅದೇ ಕಜವು ಬರ್ತ ಪಾಡಿ. ಸೊ ನಮಗೆ ಹೂವಳಿ ಆ ಸೈಡ್ ಮಸ್ತ್ ಕಜವೆಲ್ಲ ಪಾಡ್ತದೆ. ಸೊ ಎಂಚ ಪಂಡ ಮುಲ್ಪಾರ್ದು ಇತ್ತು ಆತೆ ಕಜ ಉಂಟು ರೋಡ್ ಸೈಡ್ ದಯಪಂಡ ಕಂತು ಮುಲ್ಪಾದ ಲೋಕಲ್ ಸ್ಪ್ರೈಟಿನ ಕಂತು ಪಾಡೋದಿಲ್ಲ ಕಜ. ಸೊ ಅಂಚಾದ ದಯಪಂಡ ಹಳೆಂಗಡಿ ಪಂಪಿನ ಬೋರ್ಡ್ದ ತಿರ್ತಿದೆ ಈತು ಕಜವು ಬಂದು ಅದೇ ಜಾಸ್ತಿ ದಾಲಜ್ಜಿ ನಮಗೆ ಮಸ್ತ್ ಕಜ ಉಂಟು. ಇನ್ನು ಎಂಕಲು ವಿಮಾನ ಸಾರ್ ಕೊಟ್ಟೆ ನನಗೆ ಮೊನ್ನೆ ಫೋನ್ ಬಂದಿತ್ತು ಆರು ದೊಪ್ಪನ ವ್ಯವಸ್ಥೆ ಮಲ್ಪೆ ಬಂದಿದ್ದರು ಅಣ್ಣ ಇದೇ ನಡೆ ದೊಪ್ಪನ ವ್ಯವಸ್ಥೆ ಹಾಕಿಸಿ ಅಂಚನೆ ಕೋಡ್ಯಾರೆ ಕಾಲ್ ಮಾಡ್ತಿತ್ತು. ಸೋಮವಾರ ಬಂದರೆ ಕೋಡೆ ಐತಾರ ಬೆಳಗಕ್ಕೆ ಏರ್ಲ ಹೆಜ್ಜೆ ಸೋಮವಾರ ದೊಪ್ಪನ ವ್ಯವಸ್ಥೆ ಏನು ಮಲ್ಪೆ ಬಂದಿತ್ತು. ನಮ್ಮ ಪೆರ್ಮೆದ ತುಳು ಭಾಷೆಗೂ ರಡ್ಡರಸಾರ ವರ್ಷಲಿನ ಪರತಿರಿ ಇತ್ತಂಡಲ ರಾಜ್ಯದ ಅಧಿಕೃತ ಭಾಷೆ ಅಪ್ಪನ ತಾನಮಾನ ನನಲ ತಿಕ್ಕದಿಜಿ ಅಂಚಾದು ಸೆಪ್ಟೆಂಬರ್ 13-24 ಮುಟ್ಟ ನಡಪುನ ರಾಜ್ಯ ವಿಧಾನಸಭಾ ಅಧಿವೇಶನೋಡು ಜನಪ್ರತಿನಿಧಿಲು ಪಕ್ಷ ಭೇದ ಮದತದು ತುಳು ಭಾಷೆನು ರಾಜ್ಯದ ಅಧಿಕೃತ ಭಾಷೆ ಆದು ಘೋಷಣೆ ಮಲ್ತದು ತುಳು ಜನಕ್ಲಿನ ಏತೋ ವರ್ಷದ ಪೊರ್ಂಬಾಟ ಗೆಲ್ಮೆ ಪಡೆಪುನಂಚ ಬೊಕ್ಕ ಕನ ನಿಜ ಅಪುನಂಚ ಮಲ್ಪೊಡುಂದು ಜೈ ತುಳುನಾಡು ಸಂಘಟನೆ ಭಿನ್ನೋಯ್ತುಂದುಡು. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು. ಗೋವಾ ಮೂಲದ ವ್ಯಕ್ತಿಗೂ ಒವ್ವೇ ನೀಫಾ ಸೀಕದ ಲಕ್ಷಣ ಇಜ್ಜಿ ಓಡಿಗೆಡು ಆಸ್ಪತ್ರೆ ಸೇರ್ದೆ ಸ್ಯಾಂಪಲ್ ನೀಫಾ ಟೆಸ್ಟ್ಗೆ ಕಡಪುರ್ದುಂಡು ಕುಡ್ಲಡು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ. ಕುಡ್ಲದ ಆಸ್ಪತ್ರೆಡೆ ತೀರ್ನ ರಾಜ್ಯಸಭಾ ಸದಸ್ಯರು ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸರಿಗೂ ಕುಡ್ಲಾ ಪೊಲೀಸರೆಡ್ದು ಮರ್ಯಾದಿ ಸಂದಾಯಿತ ಒಡಿಪು ಶೋಕಾಮಾತಾ ಇಂಗ್ರೆಜುಡು ಧಾರ್ಮಿಕ ವಿಧಿವಿಧಾನಗಳು. ಹಿಂದೂ ಯುವ ಸೇನೆ ಕೇಂದ್ರ ಸಮಿತಿ ದಾನಿಲೆಟ್ಟು 29ನೇ ವರ್ಷದ ಮಂಗಳೂರು ಗಣೇಶೋತ್ಸವ ಗಣಪತಿನ ವಿಕಾರವಾದ ತೋಜಾವನಕ್ಲೆಗ ಪೆಟ್ಟು ಬುರ್ದುಡು ಅಂಚಾದಿ ಇತ್ತೆ ವಿಕಾರ ಕಮ್ಮಿ ಆತಲು ಒಡಿಯೂರು ಸ್ವಾಮೀಜಿ. ಸ್ವಚ್ಛ ಭಾರತ್ ಕಾರ್ಯಗೂ ಗುಮನ ಕೊರಂದಿನ ಹಳೆಂಗಡಿ ಗ್ರಾಮ ಪಂಚಾಯತ್ಗೂ ಸಾಮಾಜಿಕ ಸೇವಾ ಸಂಘಟನೆ ಹಿಡಿದು ಭಿನ್ನೈಪು ರಾಜಮಾರ್ಗ ಕೈತಲ್ದ ಕಜವದ ರಾಶಿನ ನಿರ್ಮಲ ಮಲ್ತಿನ ಪಂಚಾಯತ್. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಇತೇ ಪೊರ್ತುಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲೆ.